ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಡೈಲಿ ವ್ಲಾಗ್ ಮಲ್ಪೆ ಅನ್ಪುನು ಬಟ್ ಮಲ್ಪರ ಒಂದಿಜ್ಜಿ. ಸೊ ಇಂದು ಮಾತ ಕನ್ನಡಡ್ ಮಲ್ತೊನಿತ್ತೆ ಬಟ್ ಇನಿ ಒಂಜಿ ತುಳುಟ್ ಮಲ್ಪಗ ಪಂದಾಂಡ್ ದಾಯಪಂಡ ಕೆಲವುದಕ್ಕಲು ಸಾರೀಸ್ ಕಲೆಕ್ಷನ್ ಏತುಂಡು ಒರ ವಿಡಿಯೋಡ್ ತೋಪಾಲೆ ಖಾಲಿ ಫೋಟೋ ಮಾತ್ರ ಪಾಡೊಂದುಲ್ಲಾರು ಅಂಚ ಮಾತನಿಗೆ ಕೇನೊಂದಿತ್ತಾರೆ. ಅದಕ್ಕೋಸ್ಕರ ಎಂಡೆಪ್ಪುನಂಚಿನ ಕಲೆಕ್ಷನ್ಸ್ ಬೊಕ್ಕ ಸಾರಿ ಇತ್ತೆ ಮಾತಲ ಕಲೆಕ್ಷನ್ಸ್ ಉಂಡು ಬಟ್ ದುಂಬು ಅನ್ನದಾದ ಡ್ರೆಸ್ ಕುರ್ತಾ ಸೆಟ್ ಅವು ಮಾತ ಎತ್ತನತೆ. ಸೊ ಅವೇನು ಸ್ಟಾಕ್ ಮಾತ ಕ್ಲಿಯರೆನ್ಸ್ ಮಂತೊಂದುಲ್ಲೆ ಅಂಚ ಅದು ಕೆಲವೊಂಜೊಂಜಿ ಪೀಸ್ ಅಂಚ ಪೂರ ಒರಿದನ್ ಗೊತ್ತಾಂಡೆ. ಸೊ ಏರೆಗಂಡ ಬೋರ್ಡ್ ನಿತ್ತಂಡ ಆಫರ್ ಪ್ರೈಸ್ ತಿಕ್ಕೊಂದುಂಡು ಕಾಂಬೋ ಆಫರ್ ಆದ್. ಸೊ ಅಂಚನೆ ಸಾರೀಸ್ ದ ಪ್ರೈಸ್ಲ ಡಿಸ್ಕ್ರೀಸ್ ಮಲ್ದೆ. ಸೊ ನಿಕ್ಲೆಗ್ ಒಂಜಿ ಒಳ್ಳೆ ಬೋರ್ಡ್ ನಿತ್ತಂಡ ಇಂಕ ಸ್ಕ್ರೀನ್ ಶಾಟ್ ದೆತ್ತದ ಕಡಪಣ ಅಂಡ್. ಸೊ ಐಕ್ ದುಂಬು ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ದಯಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತುಲೆ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಂತ್ಲೆ ಪನ್ನೊಂದು ಬಲೆ ಇಂತ ವ್ಲಾಗ್ ಶುರು ಮನ್ಪುಗ. ಎಸ್ ವಿಡಿಯೋ ಸ್ಟಾರ್ಟ್ ಪನ್ಪುನಗ ಪ್ರತಿ ಸಲ ಪನ್ಪೆಗ್ಲೇಲಲೆ ಅಮ್ಮ ಮನ್ಪುನಂಚಿ ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪೂ ಒಂದು ಡ್ಯಾಂಡ್ರಫ್ ಗು ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಫಾಲ್ ಗು ಮಾತೆಗ್ಲ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲಿಗ್ಲ ಬೋರ್ಡ್ ನಿತ್ತನ ವಾಟ್ಸಪ್ ನಂಬರ್ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ ಹಾಯ್ ಪಂದ ಮೆಸೇಜ್ ಪಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು ಆ್ಯಂಡ್ ಮೋರ್ ರಿವ್ಯೂಸ್ ಕಾದ್ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪೂ ಪೇಜ್ ಉಂಡು ಸರ್ಚ್ ಮಂತೊಲ್ಲೆ. ಓಕೆನಾ ಇತ್ತೆ ಒಂದೊಂಜೆ ಸಾರಿನ ತೋಜೊಂಡ್ ಬರ್ಪೆ ಮಾತೆರೆಗ್ಲ ಇಷ್ಟ ಆಯ್ನಂಚಿನ ಸಾರಿ ಮಸ್ತ್ ಎನ್ನೆಟ್ ಇಂಚ ರೀಸ್ಟಾಕ್ ಮಲ್ತ್ ದೀತಿನಂಚಿನ ಸಾರಿ ಪಂಡ ಇತ್ತೆ ಲಾಸ್ಟ್ ಒಂಜಿ ಪೀಸ್ ಒರಿದು ಗೊತ್ತಾಂಡೆ. ಒಂಜಿ ಪೀಸ್ ಒರಿದು ನೆಂಚ ಪಂಡ ಕಸ್ಟಮರ್ಗ್ ಆರ್ ಡಾರ್ಕ್ ಕಲರ್ ಕೆಂದಿತ್ತೇರು ಬಟ್ ಒಂದು ಇಂಕ್ ಲೈಟ್ ಕಲರ್ ಬೈದಿನಿ ಗೊತ್ತಾಂಡೆ. ಸೊ ಅಂಚ ಅದು ಒಂಜಿ ಒರಿದಂಡ್ ಕೆಲವುದಕ್ಲಿಗೆ ಒಂದು ಇಷ್ಟ ಆಪುಂಡು. ಸೊ ಅಂಚಾದ್ ನಿಕ್ಲೆಗ್ ತೋಜ ಬಯಾನಿ ಎರೆಗಂಡ ಬೋರ್ಡ್ ನಿತ್ತು ನಿಂಗೆ ಸ್ಕ್ರೀನ್ ಶಾಟ್ ದಿತ್ತದು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡತ ಇತ್ತೆ ವಾಟ್ಸಪ್ ಪಾಡ್ಲೆ ಇಂಕ್. ಓಕೆನಾ. ಸೊ ಇತ್ತೆ ವಿಡಿಯೋ ಮಲ್ತದ್ದು ತೋಜ ಬಯಾನಿ ಇಂಚ ಸಾರಿ ಎಂಚ ಉಂಡು ಪಂಡದು ಒಂದು ಮೈಸೂರು ಸಿಲ್ಕ್ ಕ್ರೇಪ್ ಸಾರಿ ಸೂಪರ್ ಉಂಡವೆ ಮಾತ್ರ ತುಲೆ ಕ್ವಾಲಿಟಿ ಅಂತೂ ಸಖತ್ತುಂಡು. ಇಂಚಿನೆಟ್ ಆಲ್ಮೋಸ್ಟ್ ಮಸ್ತ್ ಸೋಲ್ಡ್ ಔಟ್ ಅಂದಿನ ಸಾರಿ ಪಂಡ ಬ್ಲೂ ಕಲರ್ ಬೊಕ್ಕ ರೆಡ್ ಕಲರ್ ಪೋತುಂಡು, ಮೆರೂನ್ ಕಲರ್ ಪೋತುಂಡು, ವೈನ್ ಕಲರ್ ಪೋತುಂಡು, ಒಂಥರ ಲೈಟ್ ಪರ್ಪಲ್ ಕಲರ್ ಬ್ಲೌಸ್ ಇಂಚನೆ ಬರ್ಪುಂಡು. ಸೊ ಒಂದು ಮಸ್ತ್ ಟ್ರೆಂಡಿಂಗ್ ಇಡಿಪುನಂಚಿನ ಸಾರಿ ರೇರ್ ಕಲರ್ಲ ಉಂತಾವೆ ಶೋಕುಂಡು ತುಲೆ ಕಲರ್ ಪರ್ಪಲ್ ಕಲರ್ ಉಂದು. ಓಕೆನಾ ಪರ್ಪಲ್ ಕಲರ್ ಶೋ ಮಸ್ತ್ ಶೋಕುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ಅಂತಿತ್ತಂಡ ನೆತ್ತು ಎಂಚ ಗೊತ್ತಂಡೆ ನಿಕ್ಲೆಗ್ ಫುಲ್ ಬುಡ್ಪದ್ಲ ಬೋಡ್ತು ಅಂತ ತೋಜಾಬೆ ತುಲೆ ನಿಕ್ಲೆಗ್ ತಿರ್ತು ಬರ್ಪುಂಡು ರಡ್ಡ್ ಸೈಡ್ಲ ಒಂಜೇ ಡಿಸೈನ್ ಪಂಡ ಇಂಚ ಗೊತ್ತಾಂಡೆ ನಮ್ಮ ಇಂಚ ಪನ್ಪನೆ ನಿಕ್ಲೆಗ್ ನಮ್ಮೈತೆ ಸಾರಿ ಇಂಚ ಪಾಡುವತೆ ಮುಲ್ಪಲ ಇಂಚನೆ ಬರ್ಪುಂಡು ತಿರ್ತಲ ಇಂಚನೆ ಬರ್ಪುಂಡು. ಓಕೆನಾ. ಸೊ ಎಂಕ್ ಸಾರಿದ ಬಗ್ಗೆ ಜಾಸ್ತಿ ಎಕ್ಸ್ಪ್ಲೇನ್ ಅನ್ಪರೆ ಗೊತ್ತುಜಿ ಈತೆ ಪನೋಡತೆ ಯಾನು. ಓಕೆನಾ. ಸೊ ಏರೆಗಂಡ ಬೋರ್ಡ್ ನಿತ್ತಂಡ ಎಂಕ್ ಸ್ಕ್ರೀನ್ ಶಾಟ್ ದಿತ್ತು ಕಡಪಲೆ. ಓಕೆನಾ. ಬೊಕ್ಕ ಇಂದುಲ ಅಂಚನೆ ಮಸ್ತ್ ಸೇಲ್ ಆಯ್ನಂಚಿನ ಸಾರಿ ಬ್ಯಾಕ್ಗ್ರೌಂಡ್ ಮತ್ತೆ ಅವಾಯ್ಡ್ ಮನ್ಪುಲೆವ. ಸೊ ಒಂದು ಮಸ್ತ್ ಯಾನು ಮಸ್ತ್ ಸಲ ಆಲ್ಮೋಸ್ಟ್ ಒಂಜಿ ಏತು ಗೊತ್ತುಂಡೆ 25 ಪೀಸ್ ನೆಟ್ ಪೋತುಂಡು ಬ್ಲ್ಯಾಕ್ಡ್ ಜಾಸ್ತಿ ಪೋತುಂಡು ನೆಟ್ ಒಂಜಿ ರೆಡ್ ಸಿಂಗಲ್ ಪೀಸ್ ಓರಿದನು ಗೊತ್ತಾಂಡೆ ಮಸ್ತ್ ಶೋಕುಡು ಇಲ್ಲ ಟ್ರೆಂಡಿಂಗ್ ಇಡಿಪುನಂಚಿನ ಸಾರಿ. ನಿಕ್ಲೆಗ್ ಬೊಕ್ಕ ದುವಾ ಮೆಟೀರಿಯಲ್ ಅವು ದಾಯದನ್ನೆಲ್ಲ ಬೋರ್ಡ್ ಇತ್ತಂಡ ಎನ್ನ ವಾಟ್ಸಪ್ ನಂಬರ್ ಏನ್ ಪಾಡ್ದೆ ಪಂಡತೆ. ಸೊ ಐಟ್ ಕೆಟಲಾಗ್ ಪಂಡದ ಬರ್ಪುಂಡು ನಿಕ್ಲು ಮೆಸೇಜ್ ಪಾಡ್ನಾಗ ಐತ ಡಿಸ್ಕ್ರಿಪ್ಷನ್ಗೆ ಪೋನಾಗ ಇತ್ತ ನಮ್ಮ ಐಟ್ ಎಂಚ ಸ್ಟೇಟಸ್ ಮಾತ ತೀಯರದು ಪೋಪತ್ತುಲೆ ಟೆಕ್ಸ್ಟ್ ಸ್ಟೇಟಸ್ ಉಪ್ಪುಂತುಲೆ. ಸೊ ಅಲ್ಪನೆ ನಿಕ್ಲೆಗ್ ಕೆಟಲಾಗ್ ಪಂದ್ ಇಕ್ಕೊಂಡು ಏತ್ ರೇಟ್ ಅವು ಮಾತ್ರ ನಿಕ್ಲೆಗ್ ಉಂಡಿತ್ತೆ ಆ್ಯಂಡ್ ಮೈಸೂರು ಸಿಲ್ಕ್ ಕ್ರೇಪ್ ಸಾರಿ ತೋಪಾಯತೆ ಐಕ್ 890 rupees ವಿತ್ ಫ್ರೀ ಶಿಪ್ಪಿಂಗ್. ಓಕೆನಾ. ನಿಕ್ಲೆ ಬಾಕಿದ ಅಲ್ಪ 1200 ಆಲ್ಮೋಸ್ಟ್ ಅವು 1500 ಮುಟ್ಟೆಲ್ಲ ಸೇಲ್ ಆಪುಂಡು ಬಟ್ ಯಾನ್ ಮಸ್ತ್ ಕಮ್ಮಿ ಪ್ರೈಸ್ ದಿ ಒಂದುಲ್ಲೆ ದಾಯಪಂಡ ಸ್ಟಾರ್ಟಿಂಗ್ ಬಿಸ್ನೆಸ್ ನಾನೆಲ್ಲ ಜಾಸ್ತಿ ಮಲ್ಪುನ ಇಂಟೆನ್ಷನ್ ಇಜ್ಜಿ ದಾಯಪಂಡ ಕೇತ್ ಬೋರ್ಡ್ ಆತೆ ಯಾವು ಐದು ಜಾಸ್ತಿ ಬೊರ್ಚಿ ಎನ್ನ ಬೇಲೆದಾದುಂಡ ಇಕ್ ಮಾತ್ರ ತಿಕ್ಕಂಡೆ ಯಾವು ಇಂಕ್. ಓಕೆನಾ. ಸೊ ಒಂದು ತುಲೆ ಮಸ್ತ್ ಶೋಕುಂಡು ಸಾರಿ ಅವೇ ತುಲೆ ಯಾನ್ ಮಾತ್ರ ನೀವು ಓಪನ್ ಮಲ್ದೀಜಿ ಮಸ್ತ್ ಶೋಕುಂಡು ಸಾರಿ ದೆಟ್ ಬೇತೆ ಬೇತೆ ಕಲರ್ಸ್ಲ ಉಂಡು ನಿಕ್ಲು ಬೋಡ್ತನ ಐಟ ಕ್ಯಾಟಲಾಗಡ್ ಮಂತೊಲ್ನೆ ನೆಕ್ ದುಂಬುಯಾನ್ ದೀದಿತ್ತಿನ ರೇಟ್ 699 ಇತ್ತಂಡು ಇತ್ತ ಆಫರ್ ಪ್ರೈಸ್ ಕೊರಂದಲೆ 670 ಓನ್ಲಿ. ಓಕೆನಾ. ಒಂದು ಲಂಚೆನೆ ನೆತ್ತ ಬೇತೆ ಬೇತೆ ಕಲರ್ಸ್ ಉಂಡು ನೆಟ್ ಐಟ್ ಒಂಜೆ ಸಿಂಗಲ್ ಪೀಸ್ ಓರಿದ್ದೇನೆ ಬೋರ್ಡ್ ಇತ್ತನ ಬೇಗ ಬುಕ್ ಮಂತೊಲ್ಲೆ ದಾಯಪಂಡ ಬೊಕ್ಕ ತಿಕ್ಕುಜಿ ಒಂದು ತುಲೆ ಯೂತ್ ಶೋಕುಂಡು ಗೊತ್ತುಂಡೆ ಸಾರಿ ಮಸ್ತ್ ಶೋಕುಂಡು. ಬ್ಲೌಸ್ಲ ಇಂಚನೆ ಬರ್ಪುಂಡು ವರ್ಕ್ ಬ್ಲೌಸ್ ಅವೇ ಇಂದೆ ಬ್ಲೌಸ್ ಉಳ್ಳ ವರ್ಕ್ ಉಂಡು. ಸೊ ಮಸ್ತ್ ಶೋಕುಂಡು ನೆಟ್ ಒಂಜಿ ಕಲರ್ ಇಂದು ಮಸ್ತ್ ಸೇಲ್ ಆಯ್ನಂಚಿನ ಸಾರಿ ಇಂದುಲ ರೆಡ್
ಬೊಕ್ಕ ಮೂಜಿ ಟೋಟಲ್ ಮೂಜಿ ಕಲರ್ ಉಂಡು ನೆಟ್ ಓಕೆನಾ. ಒಂಜಿ ವೇಳೆ ಬೋರ್ಡ್ ನಿಂತನ ಬೇಗ ಸ್ಕ್ರೀನ್ ಶಾಟ್ ದೆತ್ತು ಕಡಪಲೆ ಬೊಕ್ಕ ತಿಕ್ಕಿಚಿ ಪನೊಡ್ಚಿ ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ನಿಕ್ಲೆಗ್ ಪ್ಯೂರ್ ದೋಲಾ ಸಿಲ್ಕ್ ಸಾರಿ ಪಂದ್ ಕೇಂದುಪ್ಪಾರು ಬಾರಿ ಶೋಕುದ ಮೆಟೀರಿಯಲ್. ಸೊ ಐಟಿ ಎಂಕ್ ಮಸ್ತ್ ಇಷ್ಟ ಆಯಿನ ಸಾರೀಸ್ನ ಕೆಲವು ಕನಪದ ದೀತೆ ನೆಟ್ ಏತು ಒಂಜಿ 10 ಎಬೋ ಪೀಸ್ ಸೋಲ್ಡ್ ಔಟ್ ಆತುಂಡು ನೆಟ್ ಒರಿನ ಪೀಸ್ ಉಂಡು ಅಂಚಾದ್ ಯಾನ್ ನೇನು ಆಫರ್ ಪ್ರೈಸ್ ಕೊರೊಂದುಲ್ಲೆ ನಿಕ 699 ಇತ್ತಂಡ್ ಇತ್ತೆ ಸೇಮ್ 670 ರುಪೀಸ್ಗ್ ಕೊರೊಂದುಲ್ಲೆನೆಲ್ಲ. ತುಲೆ ಏತ್ತು ಸಾಫ್ಟ್ ಉಂಡು ಗೊತ್ತುಂಡೆ ಒಂದು ಮಸ್ತ್ ಸಾಫ್ಟ್ ಉಂಡು ಐತ ಜರಿ ವರ್ಕ್ ತುಲೆ ಪ್ಯೂರ್ ದೋಲಾ ಸಿಲ್ಕ್ ಸಾರಿ ಇಂದೆ ತೂಲೆ ಸಾಫ್ಟ್ ಉಂಡು ಮಸ್ತ್ ಸಾಫ್ಟ್ ಉಂಡು. ಅಂದೆಟ್ಲ ಕಲರ್ಸ್ ಉಂಡು ಇಂದು ಒಂಜಿ ಕಲರ್ ಆಂಡ ಗ್ರೀನ್ಗ್ ರೆಡ್ ಬತ್ತಿನ ಕಲರ್ ಉಂಡು ಇಂದ ಇಂಚ ಬರ್ಪುಂಡು ಫೋಟೋ. ಗ್ರೀನ್ಗ್ ರೆಡ್ ಬತ್ತಿನ ಕಲರ್ ಉಂಡು ಅಂಚನೆ ಗ್ರೀನ್ಗ್ ಒನ್ ಟೈಪ್ ಆಫ್ ಮೆಜೆಂಟಾ ಕಲರ್ ಮೆರೂನಾ ಮೆಜೆಂಟಾ ಕಲರ್ ತುಲೆ ಒಂಥರ ಪಿಂಕ್ ಶೇಡ್ ಡಿಪ್ಪುನಂಚಿನ ಕಲರ್ ಇಂದುಲ ಬಾರಿ ಶೋಕುಂಡು. ಬೊಕ್ಕ ಮೆರೂನುಗು ಗ್ರೀನ್ ಬತ್ತಿನ ಬಾರಿ ಶೋಕುಂಡು ಇಂದು ತುತ್ತುನಗ ಬಾರಿ ಶೋಕ್ ತೋಜುಂಡು ಐತ ಫೋಟೋಕ ತೋಜಬೇ ನಿಕ್ಲೆಗ್ ಅಪಗ ನಿಕ್ಲೆಗ್ ಐಡಿಯಾ ತಿಕ್ಕು ದೆ ಇಂಚ ಬರ್ಪುಂಡು ಬಾರಿ ಶೋಕುಂಡು ಸೀರೆ ನಿಕ್ಲೆಗ್ಲ ಬೋರ್ಡ್ ನಿತ್ತನ ಸ್ಕ್ರೀನ್ ಶಾಟ್ ಎತ್ತು ಕಡಪಲೆ ಇಂದು ವೀಡಿಯೋ ಲೆಂತ್ ಪೋಪುನ ಎಂಕ್ ಗೊತ್ತುಜಿ. ಎಸ್ ಇತ್ತೆ ಎನ್ನಡ ಸಾರಿ ಸ್ಟಾಕ್ ಉಪ್ಪುನೆ ಈತೆ ಯಾನಿಂಚಿನ ಗೊತ್ತುಂಡೆ ಬೋರ್ಡ್ ಆಯ್ಲಕ ಕನಪುನೆ ಇತ್ತೆ ಮಸ್ತ್ ಜನ ಬಿಸ್ನೆಸ್ ಮಂತೊಂದುಲ್ಲೆರ್ ಮಲ್ಪುನಗ ಎಂಚ ಪಂಡ ಮಾತ ಸ್ಟಾಕ್ ಒರಿಯರೆ ಬಲ್ಲಿ ಗೊತ್ತಾಂಡೆ ಮಾತ ಕ್ಲಿಯರ್ ಆವೊಂದು ಒಪ್ಪೋಡು ಐಕ್ಯಾನ್ ಏರಂಡೆತ್ತೆ ಬುಕ್ ಮಲ್ತೆಂಡ ಐದು ಬೊಕ್ಕ ಯಾನ್ ಎಂಕ್ ಕನಪ ಒಂದು ಐತ ಮೆಟೀರಿಯಲ್ ಮಾತ ಚೆಕ್ ಮಲ್ತುದು ಕ್ವಾಲಿಟಿ ಚೆಕ್ ಮಲ್ತದೆ ನಿಕ್ಲೆಗ ಕಡಪವುನು. ಸೊ ನಿಕ್ಲೆಗ್ ಬೇಗ ಬೋರ್ಡ್ ನಿತ್ತಂಡ ಫಾರ್ ಎಕ್ಸಾಂಪಲ್ 4 to 5 days 3 to 4 days ಬೋರ್ಡ್ ನಿತ್ತಂಡ ನಿಕ್ಲೆಗ್ ಅಕ್ಕಲೆ ಹಿಡ್ದೆ ಡೈರೆಕ್ಟ್ ನಿಕ್ಲೆಗ್ ಕಡಪವಲಕ ಮಲ್ಪಯಾನ್ ಓಕೆನಾ. ಒಂಜಿ ವೇಳೆ ನಿಕ್ಲೆಗ್ ಓಕೆ 5 to 7 ವರ್ಕಿಂಗ್ ಡೇಸ್ ಓಕೆ ನಿತ್ತಂಡ ಯಾನೇ ಕ್ವಾಲಿಟಿ ಚೆಕ್ ಮಾಡ್ತದೆ ಕಡಪೋನೆ ಅಂಚ ಅದು ಲೇಟ್ ಹಾಕೊಂಡು ಓಕೆನಾ. ಒಂಜಿ ವೇಳೆ ಬೇಗ ಬೋರ್ಡ್ ನಿತ್ತನೆ ಇಂಕ ಪನ್ಲೆ ನಿಕ್ಲು ಐನಕ್ ಬೇಗ ಕಡಪೋನೆ ವ್ಯವಸ್ಥೆ ಮನ್ಪೆ ಇತ್ತೆ ಏನಡ ದಾದ ಸಾರಿ ಉಂಡು ಅವು ನಿಕ್ಲೆ ಪೂರ ಒಂಜಿ ದಿನ 2 ದಿನ ತಿಕ್ಕೊಂಡು ಓಕೆನಾ. ಸೊ ಒಂದು ಮಾತ್ರ ಸಿಂಗಲ್ ಇಪ್ಪುನು ಬೇಗ ಬುಕ್ ಮಂತೊಲ್ಲೆ ಬೊಕ್ಕ ಅವಾಂಡ ಮುಜಿಂಡು ಬೊಕ್ಕೊಂಜಿ ನಾಲುಂಡು. ಎಸ್ ಎಕಡೆ ಅನ್ ಪಂಡೆ ನಿಕ್ಲೆಗ್ ಸ್ಟಾಕ್ ಕ್ಲಿಯರೆನ್ಸ್ ಮಂತೊಂದುಲ್ಲೆ ಪಂಡದ ಮಾತ ಸೈಜ್ ಅವೈಲೇಬಲ್ ಇಜ್ಜಿ ಕುರ್ತಾ ಸೆಟ್ಟಡ್ ಜಸ್ಟ್ ಪನ್ಪೆ ನಿಕ್ಲೆಗ್ ದುಂಬುಲ ತೂದುಪ್ಪರ ನಿಕ್ಲು ದೇ ಕುರ್ತಾ ಸೆಟ್ ಕಾರ್ಡ್ ಸೆಟ್ ಅನ್ನು ಪನೊಲಿ ನಾನು ನಿಕ್ಲೆಗ್ ಬುಡ್ಪದೆ ತೋಜದ ಬೊಕ್ಕ ನಿಕ್ಲೆಗ್ ಏತ್ ಲೆಂತ್ ಉಂಡು ದಾಯ್ತ ದಾನೆ ಗೊತ್ತಾಪುಂಡು. ಸೊ ಅಂಚಾದ್ ಒಂದು ತುಲೆ ಸೈಡ್ ಕಟ್ ಉಂಡು ಕಾರ್ಡ್ ಸೆಟ್ ಕ್ವಾಲಿಟಿ ಸಕ್ಕತ್ತುಂಡು ಮಾತ್ರ ತುಲೆ ಮಸ್ತ್ ಸ್ಮೂತ್ ಮೆಟೀರಿಯಲ್ ನಿಕ್ಲೆ ಕಲರ್ ಮಾತಂದು ಪೋಪುಜಿ ದಾಯ ಪಂಡ ಆತ್ ಪ್ಯೂರ್ ಕ್ವಾಲಿಟಿ ತುಲೆ ಪ್ಯೂರ್ ಕ್ವಾಲಿಟಿ. ನೆಕ್ ಡಿಸೈನ್ ಇಂಚ ಉಂಡು ವಿ ಶೇಪಡ್ ಉಂಡು. ಸೊ ನೆಕ್ ಒಂಜಿ ಪ್ಯಾಂಟ್ ಪಾಕೆಟ್ ಉಂಡದು ಇನೆ ಓಕೆ ನೆಕ್ ಒಂಜಿ ಪ್ಯಾಂಟ್ ಉಂಡು. ಸೊ ಉಂದು ಯಾನ್ ದುಂಬು ಏತಿತ್ತನ್ ಗೊತ್ತುಂಡೆ ನೆಕ್ ಪ್ರೈಸ್ ಏತಿತ್ತನ್ ಗೊತ್ತುಂಡೆ 550 ರುಪೀಸ್ ಇತ್ತಂಡ್ ಬಟ್ ನಿಕ್ಲೆಗ್ ಯಾನು ಆಫರ್ ಪ್ರೈಸ್ ಕೊರೊಂದುಲ್ಲೆ ಈ 550 ರುಪೀಸ್ ದಾದ ಉಂಡು ನಿಕ್ಲೆಗ್ 450 ರುಪೀಸ್ ವಿತ್ ಫ್ರೀ ಶಿಪ್ಪಿಂಗ್ ಕೊರೊಂದುಲ್ಲೆ ಓಕೆನಾ. ಓಕೆ ನಾನೊಂಜಿ ಉಂಡು ಐಲ್ನ ತೋಜದ್ ಬೊಟ್ಟೆ ನಿಕ್ಲೆಗ್ ಒಂದು ಈ ನೆಟ್ ಉಪ್ಪುನೆ ಉಂಡು ಅದೇ ಮಾತ ಸೈಜ್ ಅವೈಲೇಬಲ್ ಇಜ್ಜಿ ನೆಟ್ಲ ನಿಕ್ಲೆ ಹಿಂಗೆ ಮೆಸೇಜ್ ಪಾಡ ನಿಕ್ಲೆ ವಾ ಸೈಜ್ ಅವೈಲೇಬಲ್ ಉಂಡು ಪನ್ಪೆ ನೆಟ್ ಸಿಂಗಲ್ ಉಪ್ಪುನು ಎಲ್ ಸೈಜ್ ಒಂದು ಶೋಕುಂಡು ಬಾರಿ ಶೋಕುಂಡು. ನೆಕ್ ಪ್ಯಾಂಟ್ ವೈಟ್ ಕಲರ್ಡ್ ಕೊಡ್ತೇರು ಬೊಕ್ಕ ಪಾಕೆಟ್ ದಲ್ಪ ಸೇಮ್ ಡಿಸೈನ್ ಕೊಡ್ತೇರು ತುಲೆ ಪಾಕೆಟ್ ಓಕೆನಾ. ಅಂದು ಮಸ್ತ್ ಶೋಕುಂಡು ಕಾಲರ್ ನೆಕ್ ವಿತ್ ಈ ಒಂಜಿ ಡಿಸೈನ್ ಕೊಡ್ತೇರು ಅಂದು ಒಂಥರ ಗ್ರ್ಯಾಂಡ್ ಲುಕ್ ತೋಜುಂಡು. ಉಂದುಲ ನಿಕ್ಲು ಒಟ್ಟಿಗೆ ದೆತ್ತೋಂಡ ಇಂದೆಕ್ ನಿಜವಾದ 450 ನೆಕ್ 450 ಉಂಡು ಗೊತ್ತಾಂಡೆ. ಒಂಜಿ ವೇಳೆ 900 ರುಪೀಸ್ ಆಪುಂಡು ಟೋಟಲ್. ಒಂಜಿ ವೇಳೆ ನಿಕ್ಲೆ ರಡ್ಡೆನ ದೆತ್ತೋನ್ ವರ ನಿತ್ತಂಡ 620 ರುಪೀಸ್ಗೆ ನಿಕ್ಲೆ ತಿಕ್ಕೊಂದುಂಡು 900 ರುಪೀಸ್ ಓಲು 620 ರುಪೀಸ್ ಓಲು 620 ರುಪೀಸ್ ಕೊಂಡ ಈ ರಡ್ಡ್ ಕುರ್ತಾ ಸೆಟ್ ನಿಕ್ಲೆ ತಿಕ್ಕೊಂದುಂಡು ಪಂಡ ಕಾರ್ಡ್ ಸೆಟ್ ತಿಕ್ಕೊಂದುಂಡು ಓಕೆನಾ. ನನೊಂಜಿ ಆಫರ್ ಉಂಡು ನಿಕ್ಲೆಗ್ ತುಲೆ ನೆಟ್ಲ ಮಾತ ಸೈಜ್ ಅವೈಲೇಬಲ್ ಇಜ್ಜಿ ಫಸ್ಟಿಗೆ ಪಂದ್ ಬುಡ್ಪೆ ಎಂಕ್ ಮೆಸೇಜ್ ಪಾಡ್ಲೆ ಐಕೆ ಪನ್ನೆ ಸ್ಕ್ರೀನ್ ಶಾಟ್ ಜೊತೆ ಮೆಸೇಜ್ ಪಾಡ್ಲೆ ಸಿಂಪಲ್ ನಿಕ್ ಇಕ್ಲ ಐರನ್ ಮಾತ ಪಾಡೋಡು ಪಂದೆ ಇಜ್ಜಿ ತುಲೆ ಇಂಚ ಉಂಡು ಗೊತ್ತಾಂಡೆ ಕಾರ್ಡ್ ಸೆಟ್ ಲೆಂತ್ಲ ಉಂಡು ಮಸ್ತ್ ಕಾರ್ಡ್ ಸೆಟ್. ಸೊ ನೆಟ್ ರೆಡ್ ಕಲರ್ಸ್ ಬರ್ಕೊಂಡು ಪಿಸ್ತಾ ಬೊಕ್ಕ
ಎಂಚ ಅದು ಪಿಂಕ್ ಒಂಥರ ಪಿಂಕ್ ಕಲರ್ಡ್ ಪಿಂಕ್ ಡಾರ್ಕ್ ಎಂಚ ಈ ಕಲರ್ಗೆ ಎಂಚಿನ ಮನ್ಪೇರು ಒಂಥರ ಲೈಟ್ ಪರ್ಪಲ್ ಕಲರ್ಡ್ ಉಂಡು ಗೊತ್ತಾಂಡೆ. ಸೊ ಒಂದು ಒಂಜಿದೆ ತೊಂಡ ನಿಕ್ಲೆಗ್ 450 ರೂಪೀಸ್. ಒಂಜಿ ವೇಳೆ ರಡ್ಡ್ಲ ಬೋರ್ಡ್ ನಿತ್ತಂದ ಸೇಮ್ ಪ್ರೈಸ್ 620 ರೂಪೀಸ್ಗೆ ನಿಕ್ಲೆಗ್ ತಿಕ್ಕೊಂದುಂಡು. ನನೊಂಜಿ ದೆಟ್ಟು ನಿಕ್ಲೆಗ್ ಪ್ಲಸ್ ದಾದ ಪಂಡ 900 ರೂಪೀಸ್ ನಿಕ್ಲೆಗ್ 620 ರೂಪೀಸ್ಗೆ ತಿಕ್ಕಂಡ. ಒಂಜಿ ವೇಳೆ ನಿಕ್ಲೆಗ್ ಮೂಜಿ ಬೋರ್ಡ್ ನಿತ್ತಂಡ ಇಂದು ಇತ್ತೆ ರಡ್ಡಿ ಅಂತ ತೋಜಾಯತೆ ಒಂದು ಮೆಟೀರಿಯಲ್ ಚೇಂಜ್ ಒಂದು ಥರ ಕಾಟನ್ ಟೈಪ್ ಮೆಟೀರಿಯಲ್ ಒಂದು ನಿಕ್ಲೆಗ್ ನೆಟ್ ತುಲೆ ಸ್ಲೀವ್ಲೆಸ್ ಒಂದು ನೆಕ್ ಸ್ಲೀವ್ ಕೊಡ್ತೇವೆ ಉಲಾಯ್ಡ್ ಉಂಡು ಸ್ಲೀವು ಉಂದುಲ ಅಂಚನೆ ಕಾಲರ್ ನೆಕ್ ಲೆಂತ್ ಉಂಡು ಮಸ್ತ್ ಕಾಟ್ ಸೆಟ್ ಉಂದುಲ ಡಾರ್ಕ್ ಪರ್ಪಲ್ ಕಲರ್ಡ್ ಉಂಡು ಓಕೆನಾ. ಸೊ ತೂವೊಲಿ ನಿಕ್ಲೆಗ್ ಎಂಚ ಉಂಡು ಪಂಡದು ನೆಟ್ ಪಾಕೆಟ್ಲ ಉಂಡು. ಸೊ ಕಾಟ್ ಸೆಟ್ ಉಂಡು 1350 ರೂಪೀಸ್ ಆಪುಂಡು ಟೋಟಲ್. ಆಂಡ ನಿಕ್ಲೆಗ್ ಯಾನ್ ಕೊರೊಂದು ಒಪ್ಪುನೊಂದು ಜಸ್ಟ್ 900 ರೂಪೀಸ್ಗೆ నేను ಕೊರೊಂದುಲ್ಲೆ ಓಕೆನಾ. ಮೂಜಿ ನಿಕ್ಲೆಗ್ 900 ರೂಪೀಸ್ಗೆ ತಿಕ್ಕೊಂದುಂಡು. ಸೊ ಬೋರ್ಡ್ ನಿತ್ತಂಡ ಬೇಗ ಬೇಗ ಉಪ್ಪಂತೊಲ್ಲೆ ರಡ್ಡೆ ಕಾಂಡ ನಿಕ್ಲೆಗ್ 620 ರೂಪೀಸ್ ಆಪುಂಡು ಓಕೆನಾ. ನಿಕ್ಲೆ ಮೂಜಿ ತಿಕ್ಕೋಡು ನಿತ್ತಂಡ ಐತ ನಿಜ ಒಂದು ಪ್ರೈಸ್ ಜಾಸ್ತಿ ನೊಂತೆ ಕ್ವಾಲಿಟಿ ಎಡ್ಡೆ ಉಂಡು. ಸೊ ಅಂಚಾದ್ ಐತ ಪ್ರೈಸ್ ಜಾಸ್ತಿ ನಿಕ್ಲೆಗ್ ಆಲ್ಮೋಸ್ಟ್ 550ಗೆ ಏನು ಸೇಲ್ ಮಾಡ್ತೊಂದು ಇತ್ತಾಯನು ನಿಕ್ಲೆಗಿತ್ತೆ ಮೂಜಿಲ ಬೋರ್ಡ್ ನಿತ್ರ ನಿಕ್ಲೆಗ್ 900 ರೂಪೀಸ್ಗೆ ತಿಕ್ಕೊಂದುಂಡು ಓಕೆನಾ. ಸೊ ಬೋರ್ಡ್ ನಿತ್ತ ಬೇಗ ಬೇಗ ಬುಕ್ ಮಾಡ್ತೊಲ್ಲೆ. ನನೊಂಜಿ ಲಾಸ್ಟ್ ಉಪ್ಪುನು ಉಂದೆಟ್ ನಿಕ್ಲೆಗ್ ಎಲ್ ಸೈಜ್ ಆ್ಯಂಡ್ XXL ಸೈಜ್ ಮಾತ್ರ ಅವೈಲೇಬಲ್ ಇಪ್ಪುನು. ಉಂದುನು ತೂಲೆ ನಿಕ್ಲೆಗ್ ಕ್ವಾಲಿಟಿ ಎಂಚ ಉಂಡು ತೂಲೆ ನಿಕ್ಲೆಗ್ ಯಾನು ಡೈರೆಕ್ಟ್ ಪನೊಂದುಲ್ಲೆ ಈತ್ ಕಮ್ಮಿ ಪ್ರೈಸ್ ಮೇಲೆ ತಿಕ್ಕಂದು ದಯ ಪಂಡ ದೆಟ್ಟ ಕ್ವಾಲಿಟಿ ತೂಲೆ ಎಡ್ಡೆ ಉಂಡು ಪಂಡ ಲೈನಿಂಗ್ ನಿಕ್ಲೆಗ್ ಗೊತ್ತಾಪುನು ಆತು ಶೂಗುದ ಕ್ವಾಲಿಟಿ ನಿಕ್ಲೆ ಪಿದೈಡ್ನೆಕ್ 1500 ಗ್ಯಾರಂಟಿ ಪನ್ಪೇರ್. ಯಾನ್ ಬಣ್ಣಜಿ ಬರ್ಡೇಗೆ ಕುರ್ತಾ ಸೆಟ್ ದೆತ್ತೆ ಗೊತ್ತಾಂಡೆ 1700 ಕೊಡ್ತೆ ಕ್ವಾಲಿಟಿ ದಾಲೆಡ್ಡೆಜ್ ಕಲರ್ ಮಾತ ಪೋನಿತ್ತಂಡು. ಬಟ್ ಒಂದು ತುಲೆ ನೆಟ್ ಕೈಟ್ಲ ವರ್ಕ್ ಕೊಡ್ತೇರು ಮುಲ್ಪ ವರ್ಕ್ ಉಂಡು ಚೆಸ್ಟ್ದಲ್ಲು ಬೊಕ್ಕ ಮುಲ್ಪ ತಿರ್ತಲ ವರ್ಕ್ ಉಂಡು. ಸೊ ಐಕೊಂಜಿ ಸ್ಟ್ರೈಟ್ ಪ್ಯಾಂಟ್ ಉಂಡು ವೇಲಂತೂ ಗ್ರ್ಯಾಂಡ್ ಉಂಡು ಓಕೆನಾ. ಸೊ ಉಂದು ನಿಕ್ಲೆಗ್ ಈತನೆಂಟ ಯಾನ್ ಕೊರೊಂದಿತ್ತಿನ ಪ್ರೈಸ್ 850 ರೂಪೀಸ್ ಮುಟ್ಟ ಇತ್ತಂಡು ಮುರಣಿ 790 ರೂಪೀಸ್ ಮಂತೆ ಇತ್ತೆ ಯಾನು ಸ್ಟಾಕ್ ಕ್ಲಿಯರೆನ್ಸ್ ಮಲ್ಪನೆ ಇರ್ತಾದ ನಿಕ್ಲೆಗ್ ಜಸ್ಟ್ 730 ರೂಪೀಸ್ಗೆ ತಿಕ್ಕೊಂದುಂಡು ವಿತ್ ಫ್ರೀ ಶಿಪ್ಪಿಂಗ್ ಓಕೆನಾ. ಸ್ಟಾಕ್ ಕ್ಲಿಯರೆನ್ಸ್ಗೋಸ್ಕರ ಅದೇ ಇಂಕ್ ಯಾನ್ ದಾದ ಪ್ರೈಸ್ಗೆ ತೊಂದು ಬರ್ತದೆ ಅವೇ ಪ್ರೈಸ್ಗೆ ನಿಕ್ಲೆ ಕೊರೊಂದಿಲ್ಲ ಆ್ಯಕ್ಚುಲಿ. ಸೊ ಬೋರ್ಡ್ ನಿತ್ತನ ಬೇಗ ಇಂಕ ಸ್ಕ್ರೀನ್ಶಾಟ್ ಎತ್ತು ಕಡಪದೆ ನೆಟ್ L and XXL ಮಾತ್ರ ಅವೈಲೇಬಲ್ ಇಪ್ಪುನು ಬೇತೆ ವಾ ಸೈಜ್ಲ ಈಜಿ. ನಾನೊಂಜಿ ಲಾಸ್ಟ್ ಒಂಜಿ ಉಂಡು ಒಂದು ಮಾತ ಉಂಡತೆ 380 ಪ್ಲಸ್ ಒಂದು 250 ಓಕೆನಾ. ಈ ತೆಕಿಯಾನು నేను ಕೊರೋನಿತ್ತೆ 4 ಟಾಪ್ದ ಪ್ರೈಸ್ ಏನು ಪಂಡೆ 380 ಮೂಜೆತ 380 ಒಂಜೆತ 250 ರೂಪೀಸ್ ಗೊತ್ತಾಂಡೆ. ಪೂಲ ನಿಕ್ಲೆಗ್ ಎಂಚಿನ ನಿಕ್ಲೆಗ್ ಬೊರ್ತಂಡ ನೆತ್ತ ಫೋಟೋ ಯಾನಿತ್ತನ ಪಾಡುವ ಯಾನು ಓಕೆನಾ. ತೂವಲ್ನೆ ಒಂದು ಮೂಜಿಲ ಒಂಜೇ ಮೆಟೀರಿಯಲ್ ಒಂದು ಒಂತೆ ಬೇತೆ ಟೈಪ್ ಒಂಥರ ಕಾಟನ್ ಪ್ಯೂರ್ ಕಾಟನ್ ಮೆಟೀರಿಯಲ್ ಒಂಥರ ಒಂದು ಸಿಲ್ಕ್ ಮೆಟೀರಿಯಲ್ ಗೊತ್ತಾಂಡೆ ಮಾತಲ್ಲ ನಿಕ್ಲೆಗ್ ಇತ್ತೆ ಆಲ್ಮೋಸ್ಟ್ ನಿಕ್ಲೆಗ್ 380 ಕಲೆ ಆಂಡಲ ನಿಕ್ಲೆಗ್ 1000 ರೂಪೀಸ್ ಆಪುಂಡು ಓಕೆನಾ. ಒಂದು ನಿಕ್ಲೆಗ್ ಜಸ್ಟ್ 850 ರೂಪೀಸ್ಗೆ ತಿಕ್ಕೊಂದುಂಡು 4 ಟಾಪು 850 ರೂಪೀಸ್ಗೆ ತಿಕ್ಕೊಂದುಂಡು. 4 ಟಾಪ್ದೆ ತೊಂಡ ಮಾತ್ರ ಐಟ್ಲ ನಿಕ್ಲೆಗ್ ಸೈಜ್ ಮಾತಲ್ಲ ಅವೈಲೇಬಲ್ ಇಜ್ಜಿ ಫಸ್ಟಿಗೆ ಪನೊಂದುಲ್ಲೆ ಸೈಜ್ ಮಾತಲ್ಲ ಅವೈಲೇಬಲ್ ಇಜ್ಜಿ ಇಂಕ್ ನಿಕ್ಲೆ ಸೈಜ್ ಒಂದು ಪಂಡನ ಯಾನ್ ಅವೇ ಸೈಜ್ ಕಡಪದು ಕೊಡ್ಪೆ. ಎಲ್ಲುಂಡು ಎಲ್ಲುಂಡು ಮಾತಲ ಎಲ್ಲೆ ಉಂಡು ಉಂಡು M ಸೈಜ್ ಉಂಡು ಮೀಡಿಯಮ್ ಸೈಜ್. ಸೊ ಏನು ಸತ್ಯ ಮಾತಲ ಸ್ಟಾಕ್ ಕ್ಲಿಯರೆನ್ಸ್ ಮಲ್ಪುನ ಇರ್ತದೆ ಈತ್ ಕಮ್ಮಿ ಪ್ರೈಸ್ ಕೊರೊಂದಿಲ್ಲ ನಿಕ್ಲೆಗೆ ನನ್ನ ಈ ಪ್ರೈಸ್ ತಿಕ್ಕಂದು ಗ್ಯಾರಂಟಿ. ಸೊ ನನ್ನಲ್ಲ ಇಂಕ್ ಜಾಸ್ತಿ ಕುರ್ತಾ ಉನ್ನೊಂದು ಪೂರ ಕನಪಾವಡು ಐಕೋಸ್ಕರ ಯಾನ್ ಸ್ಟಾಕ್ ಕ್ಲಿಯರೆನ್ಸ್ ಮಲ್ತೊಂದುಲ್ಲೆ ಸಾರಿ ಲಂಚೆನೆ ಇತ್ತಿನ ಸ್ಟಾಕ್ ಕ್ಲಿಯರ್ ಮಲ್ತೊಂದುಲ್ಲೆ. ಬೊಕ್ಕ ಈ ಸಡನ್ ಡಿಸಿಷನ್ ದಾಯ ಪಂಡ ಏನು ಇತ್ತೆ ಜಾಬ್ಗೆ ಪಾಯರ್ಲ ಸ್ಟಾರ್ಟ್ ಮಲ್ತದೆ. ಸೊ ಒಂದು ಒಂಚೂರು ಇಂಕ್ ಬಂಗಲ ಆಯರ್ ಸ್ಟಾರ್ಟ್ ಆತಂಡು ಆಂಡ ಮಸ್ತ್ ಡಿಮ್ಯಾಂಡ್ ಇಪ್ಪುನ ಇರ್ದಾದು ನಿಕ್ಲೆ ವೀಡಿಯೋನೇ ಬೋರ್ಡ್ ಪನ್ನೆ ಇರ್ದಾದು ಯಾನ್ ವೀಡಿಯೋನೇ ಮಲ್ತೊಂದುಲ್ಲೆ ಓಕೆನಾ. ಬೋರ್ಡ್ ಇತ್ತನ ಬೇಗ ಬೇಗ ಇಂಕ್ ಸ್ಕ್ರೀನ್ಶಾಟ್ ಎತ್ತು ಕಡಪಲಿ ಬೊಕ್ಕ ಇಂಕ್ ಸ್ಟಾಕ್ ಮಾತ ಬೇಗ ಬೇಗ ಕ್ಲಿಯರ್ ಆಪುಂಡು ದಾಯಪಂಡ ವೀಡಿಯೋ ಪಾಡ್ನ ಕೂಡಲೇ ಮಾತ ಕೇಂದ್ರ ಸ್ಟಾರ್ಟ್ ಮಲ್ಪೇರು ಒಂಜಿ ಸ್ಟೇಟಸ್ ಪಾಡ್ಡಲ್ಲೇ ಕೇನ್ವೇರು. ಸೊ ಅಂಚಾದು ಓಕೆ ಇನ್ನಿತ ವೀಡಿಯೋ ನಿಕ್ಲೆ ಇಷ್ಟ ಆತನೆ ಏನಿದೆ ಒಂಜಿ ವೇಳೆ ಬೇತೆ ಟೈಪ್ದ ಸಾರಿ ಓಂಡಿತ್ತನ ನಿಕ್ಲೆ ಐಲ್ನ ವಾಟ್ಸಪ್ ಕಡಪಣಿ ನಾನು ಅಂಚಿನೇ ಸಾರಿ ಕನಪದ ನಿಕ್ಲೆ ಕೊರ್ಪೆ ಓಕೆನಾ.
ಎಸ್ ಇಂಥ ವಿಡಿಯೋ ಐತೆ ಇಷ್ಟ ಆದ್ರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿಬಿಟ್ಟು ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮಾಡಲಿ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಾಡಲಿ ನಂದು ಎಲ್ಲದು ವಿಡಿಯೋ ಟಿಕ್ಕಾಗ ಬೈ ಟೇಕ್ ಕೇರ್.